ಹಾಯ್ ಇಂಚ ಬಂಗುಡೆ ಫ್ರೈ ಬಂಗುಡೆ ಮಸಾಲ ಫ್ರೈ ನಿಕಲೆಗ್ಲ ಮಲ್ಪೊಡುಂದಾಂಡ ಅವೆನ್ ಎಂಚ ಮಲ್ಪುನು ಪಂದ್ ಯಾನ್ ಶೇರ್ ಮಲ್ಪುವೆ ನಿಕಲ್ನೊಟ್ಟುಗು. ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಮಲ್ಚಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಇತ್ತೆ ನಾಲ್ ಬಂಗುಡೆ ಫ್ರೆಶ್ ಬಂಗುಡೆನ್ ಕಟ್ ಮಲ್ತುದು ದೀತೆ, ಎಡ್ಡೆ ಮಲ್ತ್ ಕ್ಲೀನ್ ಮಲ್ತುದು ಕಟ್ ಮಲ್ತ್ ದೀತೆ ಯಾನ್. ಇತ್ತೆ ಇಂಚ ಕಟ್ ಮಲ್ತ್ ದೀತಿನ ಬಂಗುಡೆಗ್ ಇತ್ತೆ ಮಸಾಲ ಪಾಡ್ರೆಗ್ ಉಂಡು. ಫಸ್ಟ್ ಗೆ ಯಾನ್ ನೆಕ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ ಯಾನ್. ಮಂಜಲ್ದ ಪೊಡಿ ಪಾಡ್ದಾಯಿ ಬೊಕ್ಕ ನೆಕ್ ಖಾರಗ್ ಬೋಡಿತ್ತಿನಾತ್ ಮುಂಚಿದ ಪೊಡಿ ಪಾಡುವೆ ಯಾನ್. ಬಂಗುಡೆಗ್ ಚೂರು ಪೆಪ್ಪರ್ ಪೌಡರ್ ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಅಂಚಾದ್ ಯಾನ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಎಡ್ಡೆ ಮುಂಚಿದ ಪೊಡಿಲ ಪಾಡ್ದಿನಿ. ಅಂಚನೆ ರುಚಿಗ್ ಬೋಡಾಯಿನಾತ್ ಉಪ್ಪುಲ ಪಾಡೊಂಡೆ. ಇತ್ತೆ ಪುಳಿಕ್ ಪುಳಿಕ್ ಓಲ ಪುಳಿತ ನೀರು ಪಾಡೊಲಿ, ಲೆಮನ್ ಜ್ಯೂಸ್ ಪಾಡೊಲಿ, ಪುಂಕೆ ಪುಳಿ ಪಾಡೊಲಿ. ಯಾನ್ ವಿನಿಗರ್ ಪಾಡ್ದೆ. ಇತ್ತೆ ಉಂದೆನ್ ಸರಿ ಮಿಕ್ಸ್ ಮಲ್ಪೊಡು, ಮಸಾಲ ಪೂರ ಸರಿಯಾದ್ ಕವರ್ ಆವೊಡು. ಅಂಚ ಯಾನ್ ಸರಿ ಮಿಕ್ಸ್ ಮಲ್ತ್ ದೆತೊಂದೆ ಉಂದೆನ್ ಸರಿ ಮಿಕ್ಸ್ ಮಲ್ತೆ. ಮಿಕ್ಸ್ ಮಲ್ತಿನ ಬೊಕ್ಕ ಒಂಜಿ ಅರ್ಧ ಗಂಟೆ ಆಂಡಲ ಮಸಾಲ ಒಯ್ತೊಂಡ್ರೆಗ್ ಬುಡೊಡು. ಇತ್ತೆ ಯಾನ್ ಉಂದೆನ್ ಮಸಾಲ ಸರಿಯಾದ್ ಒಯ್ತೊಂಡ್ರೆಗ್ ಬುಡ್ಪೆ. ಬಂಗುಡೆ ಸರಿಯಾದ ಮಸಾಲ ಒಯ್ತಂದನು ಮಸಾಲ ಒಯ್ತಂಚ ಐತ ಟೇಸ್ಟ್ ಆದ್ ಎಡ್ಡೆ ಬರ್ಪುಜಿ. ಇತ್ತೆ ಒಂಜಿ ತವ ದೀತೆ, ಆ ತವಕ್ ಯಾನ್ ತಾರೆದೆಣ್ಣೆ ಪಾಡ್ದ್ ದೆತೊಂದೆ. ತಾರೆದೆಣ್ಣೆ ಮೀನ್ ಬಂಗುಡೆ ಫ್ರೈ ಮಲ್ತಿನೆತ್ತ ಟೇಸ್ಟ್ ಮಸ್ತ್ ಎಡ್ಡೆ ಬರ್ಪುಂಡು. ತಾರೆದೆಣ್ಣೆಡ್ ಫ್ರೈ ಮಲ್ಪೊಡು ಪಂದ್ ತಾರೆದೆಣ್ಣೆ ಬೆಚ್ಚ ಆತುಂಡು ಇತ್ತೆ. ಐಕ್ ಉಂದು ಬಂಗುಡೆ ಪಾಡೊಂದುಲ್ಲೆ ಯಾನ್. ಫಸ್ಟ್ ಒರ ಫ್ರೈ ಮಲ್ಪನಗ ರಡ್ಡ್ ಬಂಗುಡೆ ಪಾಡುವೆ ನೆಕ್. ರಡ್ಡ್ ಬಂಗುಡೆ ಪಾಡ್ದ್ ಮೀಡಿಯಂ ಗ್ಯಾಸ್ ಡ್ ಉಂದೆನ್ ಫ್ರೈ ಮಲ್ತುದು ಗೆತೊನುವೆ. ಇತ್ತೆ ಒಂಜಿ ಸೈಡ್ ಉಂದು ಕಾಯೊಂದು ಬೈತ್ಂಡ್ ಉಂದೆನ್ ಟರ್ನ್ ಮಲ್ತ್ ಪಾಡೊಡು. ಅಂಚನೆ ಕುಡೊಂಜಿ ಮೀನ್ಲ ಟರ್ನ್ ಮಲ್ತುದು ಪಾಡುವೆ ಯಾನ್. ರಡ್ಡ್ ಸೈಡ್ಲ ಉಂದು ಎಡ್ಡೆಡ್ ಫ್ರೈ ಆವೊಡು. ಉಂದು ಫ್ರೈ ಆಂದ್ ಬೈದ್ಂಡ್. ಫ್ರೈ ಆತಿನೆನ್ ಒಂಜಿ ಪ್ಲೇಟ್ ಗ್ ಯಾನ್ ದೆಪ್ಪುವೆ. ಅಂಚನೆ ಕುಡ ರಡ್ಡ್ ಇತ್ತಿನೆನ್ ಫ್ರೈ ಮಲ್ತ್ ದೆತೊನುವೆ. ಇತ್ತೆ ಒಂಜಿ ಕಡಾಯಿ ದೀತೆ ಯಾನ್. ಆ ಕಡಾಯಿಗ್ ಒಂಜಿ ರಡ್ಡ್ ಮೂಜಿ ಸ್ಪೂನ್ ದಾತ್ ತಾರೆದೆಣ್ಣೆ ಪೂರ ಪಾಡ್ದ್ ದೆತೊಂಡೆ ಯಾನ್. ಯಾನ್ ಫಸ್ಟ್ ಪಾಡ್ದಿನ ಎಣ್ಣೆಡೆ ನಾಲ್ ಮೀನ್ಲ ಫ್ರೈ ಮಲ್ತ್ ದೆತೊಂಡೆ. ಇತ್ತೆ ನೆಕ್ಕ್ ಸಾಸಿಮಿ ಪಾಡ್ದೆ. ಸಾಸಿಮಿ ಪಟ ಪಟ ಪನೀದ್ ಬೊಕ್ಕ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ನೆಕ್ಕ್. ನಿಕ್ಲೆಗ್ ಕಾಯಿ ಮುಂಚಿ ಮಸ್ತ್ ಜಾಸ್ತಿ ತೋಜಿದಿಪ್ಪು. ಯಾನ್ ಉಂದು ಕಾಯಿ ಮುಂಚಿ ನೆಟ್ಟ್ ರಡ್ಡೆ ಕಾಯಿ ಮುಂಚಿ ಗೆತೊಂದಿನಿ. ಅವ್ಲು ಇಲ್ಲದ ಗಿಡೊಟ್ ಆತಿನಾನೆ ಆತೊಂಜಿ ಖಾರ ಇಜ್ಜಿ ಅವೆನ್ ಮಾತ್ರ ಸಣ್ಣ ಕಟ್ ಮಲ್ತ್ ಪಾಡ್ದೆ. ಅಂಚನೆ ರಡ್ಡ್ ಮೀಡಿಯಂ ಸೈಜ್ ದ ರಡ್ಡ್ ನೀರುಳ್ಳಿನ್ ಕಟ್ ಮಲ್ತುದ್ಲ ಉಂದೆ ಒಗ್ಗರಣೆಗ್ ಪಾಡೊಂಡೆ ಯಾನ್. ಮಾತ್ರ ಉಂದು ಮಸ್ತ್ ಸಣ್ಣ ಮಲ್ತ್ ಕಟ್ ಮಲ್ತ್ ಪಾಡೊಡು. ನೀರುಳ್ಳಿ ಬೊಕ ಕಾಯಿ ಮುಂಚಿ ಒಂತೆ ಫ್ರೈ ಆವೊಡು. ಒಂತೆ ಫ್ರೈ ಆವೊಂದು ಬನ್ನಗ ನೆಕ್ ಯಾನ್ ಒಂಜಿ ಸ್ಪೂನ್ ದಾತ್ ಫುಲ್ ಒಂಜಿ ಸ್ಪೂನ್ ದಾತ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಂದೆ. ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಂಡ ಐತ ಟೇಸ್ಟ್ಲ ಎಡ್ಡೆ ಬರ್ಪುಂಡು. ಉಂದೆನ್ಲ ಸರಿ ಮಿಕ್ಸ್ ಮಲ್ತೊನುವೆ. ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ಲ ಸರಿಯೇಟ್ ಫ್ರೈ ಆವೊಡು. ಉಂದು ಒಂತೆ ಫ್ರೈ ಆಯಿನೆಡ್ ಬೊಕ್ಕ ಕಟ್ ಮಲ್ತಿತ್ತಿನ ಟೊಮೆಟೊ ಪಾಡುವೆ. ರಡ್ಡ್ ಟೊಮೆಟೊ ಗೆತೊಂದೆ ಯಾನ್. ಟೊಮೆಟೊ ನೆಕ್ ಪಾಡುವೆ. ಟೊಮೆಟೊ ಅಂಚನೆ ಮಸ್ತ್ ಸಣ್ಣ ಆದ್ ಕಟ್ ಮಲ್ತುದು ಗೆತೊನೊಡು. ಉಂದು ಗ್ರೇವಿ ಮಲ್ಪರೆಗೋಸ್ಕರ ಮಸಾಲ ಮಲ್ಪರೆಗೋಸ್ಕರ ನೆಕ್ ಟೊಮೆಟೊಲ ಪಾಡೊಂದಿನಿ. ಟೊಮೆಟೊ ನೀರುಳ್ಳಿ ಒಂತೆ ಬೇಯೊಡು. ಇತ್ತೆ ಒಂಜಿ ನೆಕ್ ಕಾಲ್ ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿ ಪಾಡ್ದ್ ದೆತೊಂಡೆ. ಅಂಚನೆ ರುಚಿಗ್ ಬೋಡಾಯಿನಾತ್ ಉಪ್ಪು. ಮೀನುಗ್ ಯಾನ್ ಉಪ್ಪು ಪಾಡ್ದೆ ಅಂಚಾದ್ ಮಸಾಲಗ್ ಎದ್ಬೋಡು ಆತೆ ಉಪ್ಪು ಪಾಡೊನೊಡು. ಉಪ್ಪು ಬೊಕ ಮಂಜಲ್ದ ಪೊಡಿ ಪಾಡ್ದೆ ಬೊಕ ಸರಿ ಮಿಕ್ಸ್ ಮಲ್ತೊನೊಡು ಉಂದೆನ್. ಉಂದು ಒಂತೆ ಸರಿಟ್ ಬಾಡೊಂದು ಬರೊಂದುಂಡು. ಸರಿಟ್ ಬೇಯ್ದಿಪ್ಪೊಡು. ಇತ್ತೆ ಅನ್ನಕ್ಕೆ ಒಂಜಿ ಸ್ಪೂನ್ ದತ್ತು ಧನಿಯಾ ಪೌಡರ್ ಪಾಡುಂಡೆ. ಬೊಕ್ಕ ಖಾರಕ್ಕೆ ಕೂಡ ಬೋಡಿ ತಿನ್ನತ್ತ ಮುಂಚಿದ ಪೊಡಿ ಪಾಡುಂಡೆ. ಒಂಜಿ ಸ್ಪೂನ್ ದಾತ್ ಕೂಡ ಮುಂಚಿದ ಪೊಡಿ ಪಾಡುಂಡೆ. ದಾಯೆಗ್ ಪಂಡ ಮಸಾಲೆಗು ಖಾರ ಬೋಡು, ಕಾಯಿ ಮುಂಚಿ ಆತ್ ಖಾರ ಇಜ್ಜಿ, ಅಂಚಾದ್ ಒಂಜಿ ಸ್ಪೂನ್ ದಾತ್ ಮುಂಚಿದ ಪೊಡಿಲ ಪಾಡುಂಡೆ. ಬಂಗುಡೆಗ್ ಖಾರ ಇಜ್ಜಿಂದಾಂಡ ಮಸಾಲೆ ಎಡ್ಡೆ ಆಪುಜಿ, ಟೇಸ್ಟ್ ಮಸ್ತ್ ಹಾಲು ಆಪುಂಡು. ಅಂಚಾದ್ ಖಾರಗು ಮುಂಚಿದ ಪೊಡಿ ಪಾಡೋಡು ಆಪುಂಡು. ಇತ್ತೆ ಮಸಾಲ ಎಡ್ಡೆಡ್ ಫ್ರೈ ಆತುಂಡು. ಒಂಜಿ ಅರ್ಧ ಗ್ಲಾಸ್ ನೀರು ಗೆತ್ತೊನ್ವೆನ್, ಐಟ್ ಒಂತೊಂತೆನೆ ನೀರು ಪಾಡ್ದು ಮಸಾಲೆಗು ಮಿಕ್ಸ್ ಮಲ್ಪುವೆ. ಇದು ಜಾಸ್ತಿ ನೀರು ಅರೆಗ್ ಬಲ್ಲಿ, ಚುಚೂರೆ ಚೂರು ಗ್ರೇವಿ ಆವಡ ಅಂಚ ನೀರು ಪಾಡ್ದೆ ಒಂದೊಂದು ಹದ ಮಲ್ತ್ ದೀತೊನ್ವೆ. ಒಂಜಿ ಅರ್ಧ ಗ್ಲಾಸ್ ದಾತೆ ನೀರು ಗೆತ್ತೊಂದಿನಿ ಇದು ಫುಲ್ ನೆಕ್. ನೀರು ಪಾಡ್ದೆ ಬೊಕ ಒಂದು ಸರಿ ಕುದಿ ಬರೋಡು, ಸರಿ ಕುದಿ ಬರೋದುಂಡು. ಮಸಾಲ ರೆಡಿ ಆತುಂಡು. ಮಸ್ತ್ ಕಮ್ಮೆನೆಲ್ಲ ಬರ್ಪುಂಡು. ತರೆದೆಣ್ಣೆಡ್ ಮಲ್ತಿನಟ ಸರ್ ಅದು ಟೇಸ್ಟ್ಲ ಎಡ್ಡೆ ಇಪ್ಪುಂಡು, ಕಮ್ಮೆನೆಲ್ಲ ಮಸ್ತ್ ಎಡ್ಡೆ ಇಪ್ಪುಂಡು. ಇತ್ತೆ ನೆಕ್ಕ್ ಫ್ರೈ ಆತಿನ ಮೀನ್ ಪಾಡೊಂದುಲ್ಲೆ. ನಾಲ್ ಮೀನ್ಲ ನೆಕ್ಕ್ ಪಾಡೊಂಡೆ. ಚೂರು ಪೊರ್ತು ಅಂಚನೆ ಬುಡ್ಲೆ ಒಂಜಿ ಸೈಡ್ ಉಂದು ಮಸಾಲ ಪೂರ ಒಯ್ತೊನ್ರೆಗ್. ಮೀನು ಮಸಾಲ ಒಯ್ತೊಂದು ಇಪ್ಪುಂಡು ಕೂಡ ಒಂದು ಟೊಮೆಟೊದ ಗ್ರೇವಿ ಬೂರ್ನಗ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಮಿತ್ತುಕ್ಲ ಇಂಚನೆ ಚೂರು ಪಾಡೊಂಡೆ. ಮಸಾಲ ಒಂತೆ ಒಂತೆ ಇಂಚ ಮಿಕ್ಸ್ ಮಲ್ತೊನ್ಲೆ. ಇಂಚ ನಿಕುಲು ಟ್ರೈ ಮಲ್ತುಲೆ, ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಪೂರ ಮೀನುಕ್ಲ ಇಂಚ ಮಸಾಲ ಪಾಡೊಂದೆನ್ ಒಂತೆ ಒಂತೆ. ದಾಯೆಗ್ ಪಂಡ ಉಂದು ಒಂಜಿ ಸೈಡ್ ಒಂತೆ ಫ್ರೈ ಆಯಿ ಬೊಕ್ಕ ಕುಡ ಟರ್ನ್ ಮಲ್ತ್ ಪಾಡ್ರುಂಡು. ಉಂದೆನ್ ಟರ್ನ್ ಮಲ್ತ್ ಪಾಡುವೆ. ಅಂಚನೆ ಮಸಾಲ ನೆಕ್ಕ್ ಟರ್ನ್ ಮಲ್ತ್ ಪಾಡ್ದ್ ಬೊಕ್ಕ ಅಂಚನೆ ಮಿಕ್ಸ್ ಮಲ್ಪುವೆ. ಉಂದು ಒಂಜಿ ಬಂಗುಡೆ ಒಂಚೂರು ಗ್ರೇವಿಲಾಗಿ ತೂಂಡ ಮಸ್ತ್ ಒಂಜಿ ಬಟ್ಟಲ್ ಒಣಸ್ ಮಲ್ಪರೆ ಮಸ್ತ್ ಶೋಕ್ ಆಪುಂಡು. ನಿಕುಲು ಇಂಚ ಟ್ರೈ ಮಲ್ತುದು ತೂಲೆ ಒರ. ಒಂಥರ ಪುಲ್ಪನೆ ಆಪುಂಡು ಉಂದು. ಟರ್ನ್ ಮಲ್ತ್ ಪಾಡಿಯೆ. ಅಂಚನೆ ಸ್ಲೋ ಗ್ಯಾಸ್ ಉಂದೆನ್ ಇಂಚ ಫ್ರೈ ಆರೆಗ್ ಬುಡೊಡು. ಇತ್ತೆ ಮಸಾಲೆ ಸರಿ ಮಿಕ್ಸ್ ಆಂಡ್. ಬಂಗುಡೆ ಮಸಾಲ ಫ್ರೈ ರೆಡಿ ಆಂಡ್. ತೂವರೆಗ್ಲ ಮಸ್ತ್ ಶೋಕ್ ತೋಜುಂಡು, ಅತೆ ಲಾಯ್ಕ್ ಟೇಸ್ಟ್ಲ ಉಂಡು. ನಿಕುಲು ಒರ ಉಂದೆನ್ ಟ್ರೈ ಮಲ್ಪುಲೆ. ಉಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ್ಕ ಶೇರ್ಲ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬಾಯ್.